ಯಜಮಾತರಿಗೆಲ್ಲ ನಮಸ್ತೆ ಪನೊಂದು ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಇದು ಮಾತ್ರ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತ ಸಬ್ಸ್ಕ್ರೈಬರ್ ಆಲೆ ಅಂಚನೆ ಬರ್ಪುನ ವೀಡಿಯೋಸನ್ನು ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪಿ ಅಂಚನೆ ಶೇರ್ಲ ಮಲ್ಪಿ. ಇನಿ ಶ್ರೀ ಅಭಯ ಆಂಜನೇಯ ಸನ್ನಿಧಿ ಜ್ಞಾನಗಿರಿ ಒಂದು ಓಲ್ಲ ಇಪ್ಪುನಂತ ನಮ್ಮ ಪುತ್ತೂರು ಇಪ್ಪುನ ಒಂಜಿ ಪ್ಲೇಸ್ ದೇವಸ್ಥಾನ ನಮ್ಮ ಅಡೆಗೆ ಭೇಟಿ ಕೊರ್ಕ. ಶ್ರೀ ಲಕ್ಷ್ಮೀ ದೇವಿ ಬೆಟ್ಟ ಪುತ್ತೂರು ನೆತ್ತ ಕೈತಲೆ ಈ ಬರ್ಪಿನ ಒಂಜಿ ದೇವಸ್ಥಾನ. ಕೆಲವು ಭಕ್ತಿಯರು ಭೇಟಿ ಕೊಡ್ತಾರೆ, ಕೆಲವರು ಕೊರ್ತಿಪ್ಪಾಯರು. ಪರಿಶೋಕದ ಒಂಜಿ ದೇವಸ್ಥಾನ ಪೂಲೆ ಶ್ರೀ ದೇವೇರ್ನ ಆಶೀರ್ವಾದನ ಪಡೆಯೊಲ್ಲಿ. ನಮ್ಮ ಪೋಪಿನ ಸಾದಿ ಪಂಡ ಪುತ್ತೂರದು APMC ರೂಟ್ ಪೋನಾಗ ಆದರ್ಶ ಹಾಸ್ಪಿಟಲ್ ಕರೆದು ಎಡಭಾಗ ಒಂಜಿ ರೂಟ್ ಪೋತುನ ಅಲ್ಪ ಬೋರ್ಡ್ ಪಾರ್ದದು ದೇವಸ್ಥಾನ ಅದ. ದೇವಸ್ಥಾನದ ಸೇವಾ ವಿವರ ಮೂಲ ಪಾರ್ದೆರು.